ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಮಟನ್ ಸುಕ್ಕನು ಮಂತು ತೋಜ್ಪಾವುಂದುಲ್ಲೆ ಇತ್ತವೆನು ಎಂಚಮನ್ ಪುನಿಪ್ಪಂದು ತುಕನಿ ಬಲಿ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ ನಾನು ಐಕ ಉದ್ದ ಮುಂಚಿ 15 ಮಾರ್ದು ಇರುವ ಉದ್ದ ಮುಂಚಿನ ಪಾಡೋನೊಲಿ ಯಾನು ಇರುವ ಪಾಡೊಂದೆ 1 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ಪೊತ್ತುದಿನೇನು ಬೇತೆ ಒಂಜಿ ಪ್ಲೇಟ್ಗೆ ಪಾಡೊಂಡಾಂಡು ಅವೇ ಪ್ಯಾನ್ಗೆ 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂದೆ ಇತ್ತೈಕು ಒಂಜಿ ನೀರುಳ್ಳಿನು ಪಾಡೊಂದೆ ನೀರುಳ್ಳಿನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ನೀರುಳ್ಳಿದ ಒಂತೆ ಕಲರ್ ಚೇಂಜ್ ಆಯ್ನೇಟ ಪೊತ್ತುಂಡ ಯಾವು ಬೊಳ್ಳುಳ್ಳಿ ಪಾಡೊಂದುಲ್ಲೆ 12 ಎಸಳು ಪಾಡೋನಲ್ಲಿ ಚಕ್ಕೆ ಒಂಜಿ ಪೀಸ್ ಸ್ಟಾರ್ ಪೂ ಒಂಜಿ ಲವಂಗ ಮೂಜಿ ಎಡ್ಡೆ ಮುಂಚಿ 12 ಪಾಡೋನಲ್ಲಿ ಇತ್ತ ಒಂಜಿ 1/4 ಟೀ ಸ್ಪೂನ್ ದಾತು ಒಂತೆ ಮೆತ್ತೆ ಪಾಡ್ನ ಯಾವು ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು ಪೊತ್ತುಂಡಾಂಡು ರೆಡ್ ದಂಟು ದಾತು ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ ಗಸಗಸೆ ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ ನಮ ಗಸಗಸೆ ಪಾಡೊನ್ನ ಬಕ್ಕ ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು ಪೊತ್ತುಂಡಾಂಡು ಇಜನ ಗಸಗಸೆ ಕರ್ಚುಂಡು ತಾರದೆಣ್ಣೆ ಪಾಡೊಂದುಲ್ಲೆ ಇತ್ತ ತಾರದೆಣ್ಣೆ ಬೆಚ್ಚ ಐನ ಬಕ್ಕ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ನೆಸಲ್ ತಪ್ಪು ರೆಡ್ ದಂಟು ದಾತು ಈತೆನು ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡು 2 ನಿಮಿಷದ ಪೊರ್ತು ಯಾನಂದೇನು ಪೊತ್ತೊಂದೆ ನನ್ನಂದೇಕ ನಮ್ಮ ಮಾಸನು ಪಾಡೋನೋಡು ಯಾನ್ ಮೂಲು ಅರ್ಧ ಕೆಜಿ ದಾತು ಮಾಸ ದೆತೊಂದೆ ದೇಕ 1/4 ಟೀ ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಒಂತೆ ಉಪ್ಪು ಪಾಡೊಂದುಲ್ಲೆ ಯಾನ್ ಮೂಲು ಉಪ್ಪು ಪಾಡ್ನಿ ಮಾಸಾಗ ಬೋಡಾದು ಮಾತ್ರ ನಮ್ಮ ಮಸಾಲೆಗೆ ಬಕ್ಕ ಬೇತೆನೆ ಉಪ್ಪುನು ಪಾಡೋನುಗ ಮಾಸನ ಇಂಚನೆ ಮಿಕ್ಸ್ ಮಂತೊಂದುಪ್ಪೊಡು ಮಾಸಾಡಿತ್ತಿನ ನೀರು ಬುಡ್ನೇಟ ಇಂಚನೆ ಮಿಕ್ಸ್ ಮನ್ಪೊಡು ತುಲೆ ನೀರಿತ್ತೆ ಬುರ್ತುಂಡು ನೀರು ಬುಡ್ತುಂಡತೆ ನನ್ನ ನಮ್ಮಕ್ಕೆ ಲೆಕ್ಕ ತಿಕ್ಕೊಂಡು ಏತು ನೀರು ಪಾಡೋಲಿ ಬಂದು ಯಾನು ಒಂಜಿ ಕಪ್ಪು ದಾತು ನೀರನ್ನು ಪಾರ್ದು ಮಾಸನ್ನು ಬೇಯರ ದೀವೊಂದುಲ್ಲೆ ಮಸಾಲ ಇತ್ತ ಚೌಲಿ ಆತುಂಡು ಅವೇನು ಮಿಕ್ಸಿ ಜಾರ್ಗೆ ಕಡೆಯರ ಪಾಡೊಂದುಲ್ಲೆ ನೇನು ಸಣ್ಣ ಕಡೆಯವು ನೋಡು ಪುಳಿ ಒಂತೆ ಪಾಡೊಂದುಲ್ಲೆ ಮಸ್ತ್ ಪಾಡ್ನ ಬೊರ್ಚಿ ಮಾಸಾಗ ಒಂತೆ ಪುಳಿ ಪಾಡ್ನ ಯಾವು ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು ನೇನು ಸಣ್ಣ ಕಡೆ ಉಂಡಾಂಡು ತುಲೆ ತೋಜ್ಪ ಒಂದುಲ್ಲತೆ ಇಂಚನೆ ಕಡೆವು ನೋಡು ಮುಂಚಿನ ಕೊತ್ತಂಬರಿನ ಸಣ್ಣ ಕಡೆಯುನ್ನ ಬಕ್ಕ ಐಕ್ ಪೊತ್ತುದೀತಿನ ಪಿರೊಂಜಿ ಮಸಾಲೆನು ನೀರುಳ್ಳಿದ ಮಸಾಲೆನು ಪಾರ್ದು ಸಣ್ಣ ಕಡೆ ಉಂಡಾಂಡು ತಾರಾಯಿನು ಪೊದುಪೆರೆ ಪಾಡೊಂದುಲ್ಲೆ ಒಂಜಿ ಕಪ್ಪು ದಾತು ತಾರಾಯಿದೆ ತೊಂದೆ ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು 2-3 ನಿಮಿಷದ ಪೊರ್ತಿ ಯಾನಂದೇನು ಪೊತ್ತೊಂದೆ ನಮ್ಮ ಬೇಯರ ದೀತಿನ ಮಾಸನು ತೂಕ ಮಾಸ 80% ದಾತು ಬೇಯ್ತಿನ ಬಕ್ಕ ದೇಕ ಅರೆಪುನು ಪಾಡೊಂಡಾಂಡು ಮಾಸ 80% ದಾತು ಬೇಯ್ತುಂಡು ಕಡೆ ದೀತಿನ ಅರೆಪುನುಂದೆಕ್ ಪಾಡೊಂದುಲ್ಲೆ ನನ್ನ 20% ದಾತು ನಮ್ಮ ಮಾಸನು ಅರೆಪುಡೆ ಬೇಯ್ಪವನೋಡು ಮಿಕ್ಸಿ ಜಾರನ್ನು ತೊರತದು ಒಂತೆ ನೀರನ್ನು ಪಾಡೊಂದೆ ಇತ್ತೆ ಯಾನು ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ ಎಕಡೆ ನಮ್ಮ ಮಾಸ ಬೇಯಿನಾಗ ಒಂತೆ ಉಪ್ಪುನು ಪಾಡೊಂದ ತೂದು ಉಪ್ಪುನು ಪಾಡೊಲ್ಲೆ ಬೇಯರೆ ಬುಡ್ಕ ಇತ್ತ ಮಾಸ ಬೇಯ್ತದುಂಡು ತುಲೆ ಮಾಸ ಬೇಯ್ತಿನ ಬಕ್ಕ ಪೊತ್ತು ದೀತಿನ ತಾರಾಯಿನೈಕ್ ಪಾಡೊಂದೆ ನನಂದೇನು ಸರಿಟ್ ಮಿಕ್ಸ್ ಮಂತದು ಗ್ಯಾಸನು ಲೋ ಫ್ಲೇಮ್ ಉಡ್ದಿದ್ದು 5 ನಿಮಿಷದ ಪೊರ್ತು ಲಿಡ್ ಮುಚ್ಚಿದು ಬೇಯ್ಪ ಉಂಡಾಂಡು ಇತ್ತ ತುಲೆ ಯಾನ್ ತೋಜ್ಪ ಒಂದುಲ್ಲೆ ನೀರು ಮಾತ ಆಜಿದುಂಡು ಮಟನ್ ಸುಕ್ಕ ರೆಡಿ ಆತುಂಡು ನನಂದೇಕು ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪುಲ್ನ ಪುದೀನ ಸೊಪ್ಪುಲ್ನ ಪಾಡೊಂದುಲ್ಲೆ ಇತ್ತ ನಾನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮನ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ ಥ್ಯಾಂಕ್ ಯು.